ಎಂಚೆಲ್ಲರೂ ಮಾತೆಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನಲ್ ಡಿ ಫಾರ್ ದೀಪ್ತಿ, ಎಸ್ ಫಾರ್ ಶ್ರೇಯಾ. ಈತ ವಿಡಿಯೋದಾದ ಪಂಡ ಇಲ್ಲಿ ಸ್ಪೆಷಲ್ ಆದೆಂಕಲು ಸೇಮಿಗೆ ಪಾಯಸ ಮಂತದ ಐನ್ ಟೇಸ್ಟ್ ಮಾಡ್ತಿರಲ್ಲ ಒಂಜಿ ಜನ ಎತ್ತದೆಂಕಲ ಸ್ಪೆಷಲ್ ಗೆಸ್ಟ್ ಬತ್ತದೇರು. ಸೊ ಫ್ರೆಂಡ್ಸ್, ಸೇಮಿಗೆ ಪಾಯಸ ಎಂಚ ಮನ್ಪುಣೆಂದು ತೂಕ ಬಲಿ ಫ್ರೆಂಡ್ಸ್ ಇತ್ತೆ ಮುಳ್ಳು ಬನಲೆ ಕಾಯರ್ದಿದ್ದ ನೆಕ್ ಎಣ್ಣೆ ಮೈತಿದ್ದು ಗೋಡಂಬಿನ ಪೊರ್ಲು ಫ್ರೈ ಮಂತೊನ್ಗ. ಗೋಡಂಬಿ ಎಡ್ಡೆ ಫ್ರೈ ಆತನೆ ತೆಂದೆತ್ತದೊಂಜಿ ಪಾತ್ರಡ್ ಪಾತೊಂಗ. ಇತ್ತೆ ಅವೇ ಎಣ್ಣೆಗೆ ದ್ರಾಕ್ಷಿ ಪಾರ್ದು ಫ್ರೈ ಮಲ್ತೊನ್ಗ. ಎಡ್ಡೆ ಫ್ರೈ ಆತಂಡು ಇನ್ನೆಂದೆತ್ತು ಬೇತೆ ಪಾತ್ರಗ ಪಾಡೋನ್ಗ. ಎಂಕ್ಲು ಇತ್ತೆ ಮೂಲು ಸೇಮಿಗೆ ತೊಂದ ಎಂಕ್ಲು ರಡ್ಡ್ ಕಪ್ ದಾತು ಸೇಮಿಗೆ ತೊಂದ ಇತ್ತ ಸೇಮಿಗೆನು ಪೊರ್ಲು ಪೊಡಿ ಮಂತೊನ್ಗ. ಪೊಡಿ ಮಂತನ ಸೇಮಿಗೆನು ದ್ರಾಕ್ಷಿ ಗೋಡಂಬಿ ಫ್ರೈ ಮಂತನ ಎಣ್ಣೆಡೆ ಪಾರ್ದು ಫ್ರೈ ಮನ್ಪುಗ. ಫ್ರೆಂಡ್ಸ್ ಮೂಲು ಎಣ್ಣೆದ ಬದಲ ತುಪ್ಪಲ ಯೂಸ್ ಮನ್ಪುಳಿ. ತುಪ್ಪ ಯೂಸ್ ಮಂತನ ಫ್ಲೇವರ್ ಎಡ್ಡೆ ಬರ್ಪುಂಡು. ಸೇಮಿಗೆ ಎಡ್ಡೆ ಫ್ರೈ ಆತುಂಡು ಇತ್ತೆಂದಕ್ಕೆ ನಮ್ಮ ಸೇಮಿಗೆ ವಾ ಕಪ್ಪುಡು ದೆತ್ತೊಂದ ಅವೇ ಕಪ್ಪುಡು 4 ಕಪ್ ದಾತ್ ನೀರು ಮೈತೊನ್ಗ. ಸೇಮಿಗೆ ಎಡ್ಡೆ ಕುದಿಯೊಂದುಂಡು. ಇಂದಿತ್ತೆ ಬೇಯ್ತುಂಡು. ಇಂದೇನಿತ್ತೆ ನಮ್ಮ ಬೇತೆ ಪಾತ್ರಗ ಪಾಡೋನ್ಗ ಒಂಜಿ. ಫುಲ್ ದೆತ್ತದ ತೆಂದಕ್ಕೆ ಅರ್ಧ ಲೀಟರ್ ದಾತು ಪೇರ್ ಮೈಪು ಮೈತೊನ್ಗ. ಪೇರ್ ಮೈತದ ಐಬೊಕ್ಕ ಗ್ಯಾಸ್ ಆನ್ ಅನ್ಪು. ಇಂದಿತ್ತೆ ಕುದಿಯೋಂದು ಬರೋಂದುಂಡು. ನೆಕ್ ಇಂಕ್ಲ ಒಂಜಿ ಕಪ್ಪು ದಾತು ಸಕ್ಕರೆ ಮಾಡುಗ. ಇತ್ತೆಂದಕ್ಕೆ ಪೋತಿಡ್ ನೆನ್ಸಿನ ಗೋಡಂಬಿ ಇಲ್ಲ ದ್ರಾಕ್ಷಿ ಎಲ್ಲ ಪಾಡ್ದ. ಇತ್ತೆಂದಕ್ಕೆ ಒಂಜಿ ಸಿಟಿಗೆ ದಾತು ಉಪ್ಪು ಪಾಡೊಂದುಲ್ಲ. ಒಡನ ಮಾತ್ರ ಜನ ಸ್ಕಿಪ್ ಮಲ್ಪೊಲಿ. ಇಂದು ಕೊದಿಯೊಂದು ಹತ್ತಿಂಡು ಇಂದಕ್ಕಿತ್ತೆ ಏಲಕ್ಕಿದ ಪುಡಿ ಪಾಡೋನ್ಗ. ಕುದಿ ಬರ್ಕೊಂಡಿದ್ದು ಪುರ್ಲಿನ ಮಿಕ್ಸ್ ಮಾಡ್ಕೊಂಡು ಲಾಸ್ಟ್ ಆದಿಂದೆಕ್ ತುಪ್ಪ ಮೈತಿದ್ದು ಚೂರು ಕೊದಿರ ಬುಡ್ಕ. ಪಾಯಸ ರೆಡಿ ಆತಂಡು ಇನ್ನೇನು ಟೇಸ್ಟ್ ಅನ್ಪೇರೆ. ಸ್ಪೆಷಲ್ ಗೆಸ್ಟ್ ಬತ್ತದೇರು. ಆ ಗೆಸ್ಟ್ ಏರಂದು ತೂಕ ಬಲೆ. ಫ್ರೆಂಡ್ಸ್ ಇತ್ತೆ ಎಂಕಲ್ನ ಗೆಸ್ಟ್ ಬತ್ತದಿಲ್ಲ ಇರುವಳು ಇತ್ತೆ ನಾಟ ಎಂಕಲ ಮಲ್ತನ ಪುಡೇರ್ದು ಮಲ್ತನ ಪಾಯಸನು ಎಂಕಲ ಆರೆ ಕೊರೊಂದಿಲ್ಲ. ಎಂಚ ಟೇಸ್ಟ್ ಬತ್ತೀನಿ ಅರಿತೆ ಪನ್ವೇರು ಬಲೆ ತೂಕ. ಸ್ಪೆಷಲ್ ಗೆಸ್ಟ್ ಹಾಯ್
ಏನಾನು ಬಕ್ರ ಅಂತ ಒಂದಿಲ್ಲ ಎಂಚ ಆತಂದು ಗೊತ್ತುಜಿ ಮಕ್ಳಿಗೆ ಯಾನೆ ತಿಕ್ಕಿದೀನಿ ಬೇತೇರ್ಲ ತಿಕ್ಕಿದು ಜೇರಿಗೆ ತುಕ್ಕ ಜೋಕುಲು ಮಂತನ ಎಂಚ ಟೇಸ್ಟ್ ಆತನ ಅಂದು ಪೇರ್ ಮಾತ್ರ 2-3 ಪ್ಯಾಕೆಟ್ ಪಾರ್ಲೆಕೊಂಡು ಟೇಸ್ಟ್ ತೂಕ ನನ್ನ ವಾವ್ ಸೂಪರ್ ಆತನ ಪಾಯಸ ಅಂತೂ ಸೂಪರ್ ತಿನ್ನೋಲಿ ತೊಂದ್ರೆ ಇಜ್ಜಿ 2 ಜನ ಕೂಡ್ದು ನಿಮ್ಮ ಅಂತದೇರು ಸೂಪರ್ ಆತಂಡು ನಿಕ್ಲು ಟ್ರೈ ಮಾಡ್ಪಲೆ ಅವರ ಇಂಚೆನೆ ಅಕ್ಲು ಮಂತಲೆಕ್ಕ ಟೇಸ್ಟ್ ಎಂಚ ಬರ್ತನಂದು ಗೊತ್ತಾಪನಪ್ಪಾಗ ಪಂಡ ಎಂಕುಲು ತಿನ್ನ ನಿಕ್ಲಿಗೆ ಟೇಸ್ಟ್ ಗೊತ್ತಾವ ಎಂಕ್ಲಿ ಮಾತ್ರ ಗೊತ್ತಾಪನ ತಂಚ ಅವು ಗಣಿಗಳು ಒಂದು ಟ್ರೈ ಮಾಡ್ಪಲೆ ಓಕೆನಾ ಸೂಪರ್ ಆತನ ಈ ತದ ಉಂಡು ತೊಂದ್ರೆ ಇಜ್ಜಿ